ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯನಶೀಲ ಕುಂದರ್ ಇತ ವಾರ್ತೆ ದಿವರ ನಾಗಾರಾಧನೆ ಬಕ ಸುಬ್ರಹ್ಮಣ್ಯ ದೇವರನ ಆರಾಧನೆಗೆ ತುಳುನಾಡಿಡೆ ಸುರುತ್ತ ಸ್ಥಾನ ಉಪ್ಪುನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಡಿಸೆಂಬರ್ 2 ಮುಟ ಚಂಪಾ ಷಷ್ಠಿ ಮಲ್ಲ ಉಚ್ಚೆಯ ಕರಿತೊಂದುಲ್ಲೇರ ಅಂಗಾರ ರಾತ್ರಿ ಪಂಚಮಿ ತೇರು ನಡತಂಡ ನಾಗಾರಾಧನೆ ಬೊಕ ಶಿವ ಪಾರ್ವತಿಯರ್ನ ಮಗೆ ಶ್ರೀ ಸುಬ್ರಹ್ಮಣ್ಯ ದೇವರನ ಆರಾಧನೆದ ತುಳುನಾಡು ಮಾತ್ರ ರಾಜ್ಯಡೆ ಸುರುತ್ತ ಸ್ಥಾನಡುಪ್ಪುನ ಕಡಪ ತಾಲೂಕದ ಮಾಮಲ್ಲ ಕಾರ್ಣಿಕದ ಮಹಾತೋಭಾರ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಚಂಪಾ ಷಷ್ಠಿ ಮಲ್ಲ ಉಚ್ಚೆಯ ನವೆಂಬರ್ 14ಗೆ ಶುರುವಾದ ಡಿಸೆಂಬರ್ 2 ಮುಟ ನಡತೊಂದುಂಡು. ಮಲ್ಲ ತೇರು ಎಲ್ಯ ತೇರು ಚಂದ್ರಮಂಡಲ ಉಚ್ಚೆಯ ಪೂತ ತೇರ್ದ ಉಚ್ಚೆಯ ಬಂಡಿ ಉಚ್ಚೆಯ ಮಹಾಭಿಷೇಕ ದೀಪಾರಾಧನಾ ಪಲ್ಲಂಕಿ ಉಚ್ಚೆಯ ಮಹಾಪೂಜೆ ಪಲ್ಲಂಕಿ ಉಚ್ಚೆಯ ಸ್ವಪರಿವಾರ ಸೇವೆ ನಾಗಪ್ರತಿಷ್ಠೆ ಬೊಕ ಅಶ್ಲೇಷ ಬಲಿಯಂಚ ತರಾವರಿ ಸೇವೆಲು ನಡತೊಂದು ಪುನಃ ಸುಬ್ರಹ್ಮಣ್ಯ ಕ್ಷೇತ್ರಡು ಚಂಪಾ ಷಷ್ಠಿ ಉಚ್ಚೆಯದ ಗೌಚಿ ನೆಲೆ ಉರ್ತುಂಡು. ಅಂಗಾರ ರಾತ್ರಿ ಪಂಚಮಿ ತಿರುಗ ಅಟ್ಟಣೆ ಆದಿತ್ತಂಡು. ಇಡೀ ದಿನ ಊರು ಪರ ಊರ್ಲೆನ ದೇಶ ವಿದೇಶ ದೇಶದ ಭಕ್ತರು ಕ್ಷೇತ್ರಕ್ಕೆ ಬತ್ತದ ಕಾಣಿಕೆ ಪರಕೆ ಪಾಡ್ದು ಇಂಬು ನಟ್ಟುಂಡ್ಯರ. ದೇವರನ ಬಲಿ ಉಚ್ಚೆಯ ಬೊಳ್ಳಿದ ಪಲ್ಲಂಕಿ ಉಚ್ಚೆಯ ಆದ ಪಂಚಮಿ ತೀರ್ಥ ಮಿನದನ ನಡತಂಡ. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಹರೀಶ್ ಎಸ್ ಇಂಜಾಡಿ ಬೊಕ ಸದಸ್ಯರು ಕಾರ್ಯತೋವನಾಧಿಕಾರಿ ಅರವಿಂದ ಅಯ್ಯಪ್ಪ ಸುತಗುಂಡಿ ಈ ಪೊರ್ತುಡಿತ್ತರ. ಸಮಿತಿದ ಗುರುಕಾರ್ಯರು ಹರೀಶ್ ಎಸ್ ಇಂಜಾಡಿ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿಡ್ದು ತಾನು ಸುಬ್ರಹ್ಮಣ್ಯ ಗ್ರಾಮಡು 35 ವರ್ಷ ಧಾರ್ಮಿಕ ಸಾಮಾಜಿಕ ನಾಯಕರಾದ ಕೆಲಸ ಮಾಡ್ತದೆ. ದೇವಸ್ಥಾನದ ಸಮಿತಿ ಗುರುಕಾರ್ಯರಪ್ಪನ ಭಾಗ್ಯ ದೇವಿರ್ ಕೊಡ್ತಾರೆ. ಮಲೆಗುಡಿಯರು ವರ್ಷಲ ವೇ ಪರಂಪರೆದ ಶೈಲಿಡು ರಥ ಕಟ್ಬೇರಂದು ಪಂಡಿನ ಆರು ಜಾತ್ರದ ಬಗೆಟು ಮಾಹಿತಿ ಕೊರಿಯರು. ಪ್ರಾಮಾಣಿಕ ಕರ್ತವ್ಯ ನಿಷ್ಠೆದ ರಾಜ್ಯದ IAS ಅಧಿಕಾರಿ ಮಹಾಂತೇಶ ಬೀಳಗಿ ಅಂಗಾರೆ ಕಲಬುರ್ಗಿದ ಜೇವರ್ಗಿಡ್ ಕಾರ್ ಅಪಘಾತ ಆದ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ. ಕುಟುಂಬದ ಮದಿಮೆದ ಲಿಸ್ಟ್ ಪಾಲ್ದಿತೊನ್ಯರೆ ಕಾರಡು ಪೋಂದುಪುನ ಪೊರ್ತುಡು ಕಲಬುರ್ಗಿ ಜೇವರ್ಗಿ ಕೈತಲ್ ನಡೆತಿನ ಭಾರಿ ಮಲ್ಲ ಕಾರ್ ಅವಘಡಡು ಹಿರಿಯ IAS ಅಧಿಕಾರಿ ಮಹಾಂತೇಶ ಬೀಳಗಿ ಸೇರಿದ 3 ಜನ ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ನಡೆತಂಡ. ಬೆಳಗಾವಿದ ರಾಮದುರ್ಗಡ್ದು ಕಲಬುರ್ಗಿಡು ನಡಪೆರೆತ್ತಿನ ಮದಿಮೆದ ಲಿಸ್ಟ್ ಪಾಲ್ಪಡವರೆ ಕಾರಡು ಪೋಂದುಪುನ ಪೊರ್ತುಡು ಬಯ್ಯ 5:30 ಗವನಹಳ್ಳಿ ಕೈತಲ್ ಬೀಳಗಿ ಕುಟುಂಬದ ಕುಳಿತಿನ ಇನೋವಾ ಕಾರ್ ಮಾರ್ಗದ ಡಿವೈಡರ್ಗ್ ಹಾಕದ ಮಲ್ಲ ಅವಘಡ ಆದ ಕಾರಡಿತಿನ ಬೀಳಗಿಯರ್ನ ಕುಟುಂಬದಕ್ಲು ಶಂಕರ ಬೀಳಗಿ ಬೊಕ ಈರಣ್ಣ ಬೀಳಗಿ ಜಾಗಿಡೆ ತಿಡ್ದೇರ. ಮಹಾಂತೇಶ ಬೀಳಗಿ ಆಸ್ಪತ್ರೆಡ್ ತಿಡ್ದೇರ. ರಾಮದುರ್ಗದಾರಾಯನ ಮಹಾಂತೇಶ ಬೀಳಗಿ ಧಾರವಾಡಡು AC ಆದ ಜಿಲ್ಲಾಧಿಕಾರಿಯಾದ ಬೆಸ್ಕಾಂದ ನಿರ್ದೇಶಕರಾದ ಬೇಲಬೆಂದದ ಎಡ್ಡೆ ಮನಸ್ಸದ ಶಿಸ್ತದ ಅಧಿಕಾರಿ ಮಹಾಂತೇಶ ಬೀಳಗಿಯರು ತೀರ್ನವು ಅರೆನ ಕುಟುಂಬ ಬೊಕ ರಾಜ್ಯದ ಜನಕ್ಲೆಗ್ ಭಾರಿ ಬೇಜಾರು ಉಂಡು ಮಲ್ದಂಡ. ಪ್ರಧಾನಿ ನರೇಂದ್ರ ಮೋದಿ ನವೆಂಬರ್ 22 ಉಡಿಪು ಶ್ರೀಕೃಷ್ಣ ಮಠದ ಲಕ್ಷ ಕಂಠಗೀತೆ ಪಾರಾಯಣೋಡು ಪಾಲ್ದಿತೊನ್ವೆರ. ಅಂಚಾದ SPG ಕೂಟದಕ್ಲು ಅಂಗಾರ ಕಾರ್ಯಕ್ರಮದ ಅಟ್ಟಣೆ ಬೊಕ ವೇದಿಕೆಂತೋದು ಭದ್ರತೆ ಬಗೆಟ್ ಪಿಂದೊಂಡೆರ. ಪ್ರಧಾನಿ ನರೇಂದ್ರ ಮೋದಿ ನವೆಂಬರ್ 28 ಶ್ರೀಕೃಷ್ಣ ಮಠದ ಅಂಗನೋಡು ನಡುಪುನ ಲಕ್ಷಕಂಠ ಗೀತಾ ಪಾರಾಯಣೋಡು ಪಾಲ್ದಿತೊನ್ನೆರೈತದ ಲೇಸದ ತಯಾರಿ ಬಾರಿ ಭದ್ರತೆ ನಡತೊಂದುಂಡು. ಲೇಸು ನಡುಪುನ ವೇದಿಕೆ ಕಟ್ಟುನ ಬೇಲೆನ SPG ತಂಡದ ಕ್ಲುತೂದು ಪಿಂದೊಂಡೆರ. SPG ಬೊಕ NSG ತಂಡಲು ಆದಿ ಉಡಿಪುದ ಹೆಲಿಪ್ಯಾಡ್ ಕರಾವಳಿ ಬೈಪಾಸ್ ಸಿಟಿ ಬಸ್ ಉಂತುನ ಜಾಗೆ ಕಲ್ಸಂಕ ಮಾರ್ಗದ ಶ್ರೀಕೃಷ್ಣ ಮಠಕ್ಕೂ ಭೇಟಿ ಕೊಡ್ದು ಜಾಗೆದ ಪರಿಶೀಲನೆ ಮಲ್ತೆರ. ಶ್ರೀಕೃಷ್ಣ ಮಠ ಬೊಕ ಪೆಂಡಾಲ್ ಜಾಗೆದ ಭದ್ರತದ ಕಾರ್ಯಲ್ನ ತುಯ್ಯರ. ಭದ್ರತದ ದೃಷ್ಟಿಡ್ ಕ್ರಮದ ತೊನ್ಯರೆ ಪೊಲೀಸ್ ಅಧಿಕಾರಿಗಳಿಗೆ ಸೂಚನೆ ಕೊಡ್ತೆರ. ಮಾರ್ಗುಡು ಅಡ್ಕದಿನ ಬ್ಯಾನರ್ ಬಂಟಿಂಗ್ಸ್ ದೆಪ್ಪವರೆ ತೆರಿಪಾದೆರ. ಅಭಿಪ್ರಾಯ ಭೇದ ಒಪ್ಪನಗ ಮಾತಾವರ್ಗದ ಜನಕ್ಲೆನ ಪ್ರೀತಿ ಇಸ್ವಾಸುಡುಗೆಂದದ ಸಾಮರಸ್ಯ ತಾಪನೆ ಮಲ್ಪನ ಮಲ್ಲ ಜವಾಬ್ದಾರಿ ಸಾಮಾಜಿಕ ಸಂಘಟನೆಗುಂಡೊಂದು ವಿಧಾನಸಭೆತ ಗುರುಕಾರ್ಯರು UT ಖಾದರ್ ಫರೀದ್ ಪಂತೆರ. ಕುಡ್ಲಡ್ ಜಾಗತಿಕ ಬಂಟೆರ್ನ ಸಂಗೋಲನ ಒಕ್ಕೂಟದ 21ನೇ ವರ್ಷದ ಮಹಾಸಭೆಟ್ ಪಾಲ್ದಿತೊಂದು 6 ಪಾತಿರಿಯರು.
ಜಾಗತಿಕ ಬಂಟರ್ನ ಸಂಗೊಲೆನ ಒಕ್ಕೂಟದ 21ನೇ ವರ್ಷದ ಮಹಾಸಭೆ ಬಹಿರಂಗ ಅಧಿವೇಶನ ಬಕ ಸಾಧಕರಿಗೆ ಸಮ್ಮಾನದ ಕಾರ್ಯಕ್ರಮ ಕುಡ್ಲದ ಬಣ್ಸ್ ಹಾಸ್ಟೆಲ್ದ ಬಂಟೆರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘದ ಮೈದಾನೋಡು ನಡೆತಂಡ ಬಿನ್ನಿರ ತುಡರ ಪುಲ್ಪು ಪತ್ತಾದ ಸಭೆಯನ್ನು ಉದಿಪಾನ ಮಲ್ತೇರ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಾತ್ರದ ಲಕ್ಷ್ಮೀ ಜ್ಞಾನಶಕ್ತಿ ಬಕ ಕ್ರಿಯಾಶಕ್ತಿ ಮಾತಲ ಒಟ್ಟು ಸೇರ್ನಾಗ ಸಮಾಜದ ಎಡ್ಡೆಪು ಸಾಧ್ಯ ಅಂದು ಪಂಡ್ಯರ ವಿಧಾನಸಭೆತ ಗುರ್ಕಾರ್ಯರು ಯುಟಿ ಖಾದರ್ ಫರೀದ್ ಪಾತಿರ್ದ ಅಭಿಪ್ರಾಯ ಭೇದ ಒಪ್ಪನಗ ಮಾತಾವರ್ಗದ ಜನಕ್ಲಿನ ಪ್ರೀತಿ ವಿಶ್ವಾಸುಡಿ ಗೆಂದದ ಸಾಮರಸ್ಯ ತಾಪನೆ ಮಲ್ಪನ ಮಲ್ಲ ಜವಾಬ್ದಾರಿ ಸಾಮಾಜಿಕ ಸಂಘಟನೆಲೆಗೊಂಡು ಐನು ಮಾತ ಸಂಘ ಸಂಸ್ಥೆಲು ಪಾಲನೆ ಮಲ್ಪಡೊಂದು ಪಂಡ್ಯರ ಒಕ್ಕೂಟದ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸ್ತು ಪಾತಿರ್ದ ಜಾಗತಿಕ ಬಂಟೆರ್ನ ಸಂಗೊಲೆನ ಒಕ್ಕೂಟ ಬುಡಂದೆ ಬಡವೆರ್ನ ಕಣನೀರು ಒಚ್ಚಿನ ಕೆಲಸ ಮಲ್ತೊಂದುಂಡು ಸಂಘವ ಸಾಧನೆ ಮಲ್ಪಡಾಂಡಲ ಐಕ ದಾನಿಲೆನ ಸಾಯ ಬೊಕ ಏಪಲ ಪ್ರೋತ್ಸಾಹ ಅಗತ್ಯ ಅಂದು ಪಂಡ್ಯರ ಕರ್ನಾಟಕ ರಾಜ್ಯೋತ್ಸವ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ವಾರ್ತಾ ಮಾಣಿಲಿಗೆ ಬೊಕ ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ ದುಬಾಯಿ UAE ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ವಕ್ವಾಡಿ ಪ್ರವೀಣ್ ಶೆಟ್ಟಿ ಬೊಂಬಾಯಿ ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ಪ್ರವೀಣ ಭೋಜೆ ಶೆಟ್ಟಿ ಬಂಟೆರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘದ ಗುರ್ಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಶೋಕ್ ಶೆಟ್ಟಿ ಬಿಲ್ಲಾಡಿ ಶಶಿಧರ ಶೆಟ್ಟಿ ಇಣ್ಣಂಜೆ ಒಕ್ಕೂಟದ ಒತ್ತು ಗುರ್ಕಾರ್ಯರು ಕರ್ಣಿರೆ ವಿಶ್ವನಾಥ ಶೆಟ್ಟಿ ಪ್ರಧಾನ ಕಾರ್ಯಂತರ ಜಯಕರ ಶೆಟ್ಟಿ ಇಂದ್ರಾಳಿ ಪಣವದ ಗುರ್ಕಾರ್ಯರು ಮೋಹನ್ ದಾಸ್ ಶೆಟ್ಟಿ ಜತೆ ಕಾರ್ಯಂತರ ಚಂದ್ರಾಜ್ ಶೆಟ್ಟಿ ರಂಗೋಲಿ ಮುನಿಯಾಲ ವಿಜಯಕುಮಾರ್ ಶೆಟ್ಟಿ AC ಭಂಡಾರಿ ಸುಧಾಕರ ಎನ್ ಪುಂಜ ಸಂಚಾಲಕರು ಬಾಲಕೃಷ್ಣ ರೈ ಕೊಲ್ಲಾಡಿ ಇಂಚ ಪದಾಧಿಕಾರುలు ಒಕ್ಕ ಬಂಟೆರ್ನ ಸಂಗೊಲೆನ ನಾಯಕರು ಸಭೆಟಿತ್ತೇರು. ಇದೊಂದು ಬಹಿರಂಗ ಅಧಿವೇಶನ ಅಂದೆ ಒಂಜಿ ಅಂತರಂಗದ ಅಧಿವೇಶನ ಅಂದು ಬಾರಿ ಪೊರ್ಲ ಕಂಟೆಡ್ ಮುಲ್ಪ ಒಂದು ಸಂಪನ್ನತೆ ಆತನ ತೆರೆಯೋನು ಬೈ ಅರ್ಹ ವ್ಯಕ್ತಿಗೆ ಒಂಜಾತೆ ಅವಕಾಶ ಕೊರಡು ನಮ್ಮ ಅಂತ ಬಹುಶಃ ವಿನಿ ಹರಿಶಣ್ಣಗ ಒದಗದ ಬೈದಿನ ತೆರೆಯೋನು ಬೈ ಬಂಟ ಸಮಾಜ ನಿಂಪಿನವು ಒಂಜಿ ಬಂಟ ಸಂಸ್ಕೃತಿಯಿಂದ ಪಂಡ್ಯಾರ ಸಂತೋಷ ಪಡೆ ಒಂದುಲೆ ಈ ಬಂಟ ಸಮಾಜ ಅಂತ ಪಂಡ ಖಾಲಿ ತಾನು ಬುಳಿಪಣೆ ಮಾತ್ರ ಅತ್ತು ತನ್ನೊಟ್ಟಿಗೆ ಒಟ್ಟು ಸಮಾಜದ ಬುಳಿಯೋಡಿ ಇನ್ಪಿನ ಮಲ್ಲ ಮನಸ್ಸು ಈ ಸಮಾಜದ ಕಲೆಗುಂಟು ದಯನ್ಕೆಂಡು ಒವ್ವೇ ಒಂಜಿ ಕಡೆ ಇಟ್ಟು ಜೀರ್ಣೋದ್ಧಾರ ಆವಡು ಬ್ರಹ್ಮಕಲಶ ಆವಡು ಓ ಬಾಗೋಡು ತೋಂಡುಂದಾಂಡಲ ಬಂಟೆ ದಾಂತಿನ ಬ್ರಹ್ಮಕಲಶ ಆತಿನ ಯಾನು ಒಳ್ಳ ತೂತುಜಿ ಪ್ರೀತಿದ ಬಲೋಟಾತೆ ಲೋಕನೇ ಗೆಲ್ತೊನ್ನೊಳಿ ಇನ್ಪಿನೊಂಜಿ ಪಾತೆರುಂಡು ಬಹುಶಃ ಪ್ರೀತಿ ನಿಂಜ ಅವಣ್ಣಂಚಿನ ಹರೀಶಣ್ಣೆ ಬೊಕ ಕೂಟದಕ್ಲಿಗೆ ನಾನು ಎಡ್ಡೆಪ್ಪುನ ಈ ಸಂದರ್ಭಡು ಬೈಕೊಂದುಲ್ಲೆ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಬಹುಶಃ ಅಭಿವೃದ್ಧಿಯತ್ತ ತಕೊಂಡು ಹೋಗುವಂಥ ವಿಚಾರದಲ್ಲಿರಲಿ ಅಥವಾ ಒಂದು ಸೌಹಾರ್ದ ಸಮಾಜ ನಿರ್ಮಾಣ ಮಾಡೋದಿರಲಿ ನಿಮ್ಮ ಸಂಸ್ಥೆ ಅದರ ನೇತೃತ್ವವನ್ನು ವಹಿಸ್ಕೊಳ್ಬೇಕನ್ನು ನಾನು ಹೇಳಲಿಕ್ಕೆ ಕೂಡ ನಾನು ಇವತ್ತು ಯಾವಾಗಲೂ ಕೂಡ ಬಯಸ್ತೇನೆ. ಯಾಕಂದರೆ ಹೇಳಿದರೆ ಇವತ್ತು ನಮಗೆ ಸಾಮರಸ್ಯ ನಮಗೆಲ್ಲರಿಗೂ ಕೂಡ ಅತಿ ಅಗತ್ಯ. ಮತ್ತು ಸಾಮರಸ್ಯ ಅಂತ ಹೇಳಿದರೆ ಭಿನ್ನಾಭಿಪ್ರಾಯ ಇಲ್ಲ ಅಂತಲ್ಲ, ಭಿನ್ನಾಭಿಪ್ರಾಯನ ಬಿಟ್ಟು ಭಿನ್ನಾಭಿಪ್ರಾಯ ಇಲ್ಲದೆ ನಾನು ಹೇಳಿದ್ದೆ ಸರಿ ಅಂತ ಹೇಳಿದರೆ ಅದು ಸಾಮರಸ್ಯ ಬರಲಿಕ್ಕೆ ಸಾಧ್ಯವಿಲ್ಲ. ಸಾಮರಸ್ಯ ಅಂತ ಹೇಳಿದರೆ ಎಲ್ಲ ಭಿನ್ನಾಭಿಪ್ರಾಯಗಳನ್ನು ಇದ್ದಂಥ ಸಂದರ್ಭದಲ್ಲಿ ಅದನ್ನು ಸಕಾರಾತ್ಮಕವಾಗಿ ನಾವೆಲ್ಲ ಸ್ವೀಕರಿಸಿಕೊಂಡು ಪರಸ್ಪರ ಚರ್ಚೆ ಮಾಡಿಕೊಂಡು ಅದನ್ನು ಅರ್ಥ ಮಾಡಿಕೊಂಡು ನಾವೆಲ್ಲರೂ ಕೂಡ ಭಾರತೀಯರಂತೇಳಿ ನಾವು ಒಗ್ಗಟ್ಟಿನಿಂದ ನಾವು ಮುಂದೆ ಹೋಗ್ತೇವಲ್ಲ, ಅದು ನಿಜವಾದ ಸಾಮರಸ್ಯ. ಆ ಸಾಮರಸ್ಯಕ್ಕೆ ದೊಡ್ಡ ಮಟ್ಟದ ನೇತೃತ್ವವನ್ನು ತಾವು ಕೊಡಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದರ ನೇತೃತ್ವ ವಹಿಸಬೇಕು. ಜಾಗತಿಕ ಬಂಟ ಸಂಘ ಒಕ್ಕೂಟದ ಈ ಸಂದರ್ಭದಲ್ಲಿ ಒಕ್ಕೂಟವನ್ನು ಬಲಗೊಳಿಸಲು ನಾವು 3 ವಿಭಾಗದಲ್ಲಿ ಹೊಸ ಹುದ್ದೆಯನ್ನು ನೇಮಕ ಮಾಡಲು ನಿಮ್ಮೆಲ್ಲರ ಅನುಮತಿಯನ್ನು ಕೋರುತ್ತೇನೆ. ನಮ್ಮ ಬೈಲಾದಲ್ಲಿ ಅಧ್ಯಕ್ಷರಿಗೆ ಮಾಡುವಂಥ ಅಧಿಕಾರವನ್ನು ಕೊಟ್ಟಿದ್ದಾರೆ. ಎಲ್ಲ ಸಂಘ ಸಂಸ್ಥೆಗಳಲ್ಲಿ ಸಂಘ ಗಟ್ಟಿಯಾಗಬೇಕಾದರೆ ಪುರುಷರಷ್ಟೇ ಮಹಿಳಾ ವಿಭಾಗವು ಅಗತ್ಯವಿದೆ. ಯೂತ್ ಅಂದರೆ ಎಲ್ಲ ನಮ್ಮ ಬಂಟರ ಯುವ ಶಕ್ತಿಯನ್ನು ಒಟ್ಟುಗೂಡಿಸಿ ಎಲ್ಲ ಕಾರ್ಯಕ್ರಮಗಳಿಗೆ ಶಕ್ತಿ ತುಂಬಿ ಮುಲ್ಕಿಯಲ್ಲಿ ದೊಡ್ಡ ಮಟ್ಟದ ಬಿಲ್ಡಿಂಗ್ ಆಗ್ತಾ ಇದೆ. ಕನ್ಯಾನ ಸದಾಶಿವ ಶೆಟ್ಟರವರು ನಮಗೆ ಜಾಗವನ್ನು ಮುಲ್ಕಿಯಲ್ಲಿ ತೆಗೆದುಕೊಟ್ಟಿದ್ದಾರೆ. ಸುಮಾರು 8 ರಿಂದ 10 ಕೋಟಿಯ ಬಿಲ್ಡಿಂಗ್ ಕೆಲಸ ಪ್ರಾರಂಭವಾಗಿದೆ. ಇದಕ್ಕೆಲ್ಲ ಧನ ಸಹಾಯಕ್ಕೆ ಕಲೆಕ್ಷನ್ ಮಾಡಲಿಕ್ಕೂ ಜನ ಬೇಕು ನಮಗೆ. ಪ್ರಧಾನಿ ನರೇಂದ್ರ ಮೋದಿ ಉಡಿಪು ಶ್ರೀಕೃಷ್ಣ ಮಠದ ಲಕ್ಷ ಕಂಠಗೀತೆ ಪಾರಾಯಣ ಕಾರ್ಯಕ್ರಮಟ್ಟು ಪಾಲ್ದೆತೊನ್ನೆಡ್ದವರ ಶಿಷ್ಟಾಚಾರ ಪಾಲನೆ ಮಲ್ಪನದಿಟ್ಟಿಡ್ ಅಗತ್ಯ ಕ್ರಮ ಕೈಕದೆತೊನೆರೆ ಉಡಿಪು ಜಿಲ್ಲಾಧಿಕಾರಿ ಸ್ವರೂಪ ಟೀಕೆ ಸೂಚನೆ ಕೊಡ್ತೇರು.
ಪ್ರಧಾನಿ ನರೇಂದ್ರ ಮೋದಿ ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಬರಿಯರೈತದ ದುಂಬತ್ತ ಸರಿಯಾಯಿನ ಜಾಗ್ರತೆದ ಅಗತ್ಯ ಕ್ರಮಲೆನ್ ಮಲ್ಪುನ ಸಲಾದ ಒಡಿಪು ಜಿಲ್ಲಾಧಿಕಾರಿ ಸ್ವರೂಪ ಟೀಕೆ ಭಾರತೀಯ ನಾಗರಿಕ ಸುರಕ್ಷಾ ಸಂಹಿತೆ 2023 ಸೆಕ್ಷನ್ 153 ಪ್ರಕಾರ ಆದೇಶ ಪಾಲನೆ ಮಲ್ಪರೆ ಸೂಚನೆ ಕೊಡ್ತೀರ. ಹೆಲಿಪ್ಯಾಡ್ ಜಾಗೆ ಶ್ರೀಕೃಷ್ಣ ಮಠದ ವಠಾರ ಬೊಕ ಪ್ರವಾಸಿ ಮಂದಿರದ ಸುತ್ತಮುತ್ತದ ಅಂಗಡಿಲೇನು ಮುಚ್ಚರೆ ದುಂಬತ್ತ ತಿರಿಪಾದಿತದ ಪ್ರಧಾನಿ ಪೋಪರಿ ಬರ್ಪರಿ ಮಾರ್ಗದ ರಡ್ಡುಬರಿತ ಅಂಗಡಿಲೆಲ್ಲ ಮುಚ್ಚರೆ ತಿರಿಪಾದಿರ. ನವೆಂಬರ್ 28 ಕಾಂಡೆ 1 ಗಂಟೆದ ಮಧ್ಯಾಹ್ನ 3 ಗಂಟೆ ಮುಟ ಅಂಗಡಿ ಮುಚ್ಚರೆ ಸೂಚನೆ ಕೊಡ್ತಾರೆ. ನವೆಂಬರ್ 20 ಕಾಂಡೆಡ್ದು ಬಯ್ಯ 6 ಗಂಟೆ ಮುಟ ನವೆಂಬರ್ 21 ಬಯ್ಯ 6 ಗಂಟೆ ಮುಟ ಒಡಿಪುಡು 5 ಕಿಲೋಮೀಟರ್ ಸುತ್ತುಡು ಡ್ರೋನ್ ರಾಪಾವನೆಲ್ಲ ನಿಷೇಧ ಮಲ್ದೇರ. ನೋ ಫ್ಲೈ ಝೋನ್ ಪನ್ಪಿನ ಆದೇಶನು ಪಿದಡ್ಪಾದಿರ. ಪ್ರಧಾನಿಯರೆಂತುವರೆ ಬರ್ಪಿನಕ್ಲೆಗ್ಲ ಕೆಲವು ಸೂಚನೆ ಕೊಡ್ತೀರ. ಕೈಚೀಲ, ನೀರ್ದ ಕುಪ್ಪಿ, ಬಾವುಟ, ಸ್ಪೀಕರ್ಸ್, ಬಲೂನು, ಪಟಾಕಿ ಇಂಚಿತನವೇನು ನಿಷೇಧ ಮಲ್ದಂಡ. ಇಂಚಿನ ವಸ್ತುಲು ಏರನ ಕೈ ಇಟ್ಲಾಂಡಲ ತೋಜಿದು ಬತ್ತಂಡ ಸರಿಯಾಯಿನ ಕ್ರಮದೆ ತೊನ್ನ ಎಚ್ಚರಿಕೆಲ ಕೊಡ್ತೀರ. ವೇಷಗೂ ಜೀವ ಕುರ್ಪಿನ ಕೆಲಸ ತಾಳಮದ್ದಲೆಡ್ದು ಸಾಧ್ಯ ಜನಕ್ಲಿಗೆ ಕಲೆಟ್ ಉಮೇದು ಕಮ್ಮಿ ಆತಜೆ ಹೆಚ್ಚಾತನಂದ ಕುಡ್ಲದ ಪುದರ್ಪೋಯಿ ಚಾರ್ಟೆಡ್ ಅಕೌಂಟೆಂಟ್ ಎಸ್ ನಾಯಕ್ ಪಂತೆರ. ಯಕ್ಷಾಂಗನ ಕುಡ್ಲದ ತಾಳಮದ್ದಲೆ ಸಪ್ತದ 3ನೇ ದಿನದ ಕಾರ್ಯಕ್ರಮ ಉದಿಪನ ಮಲ್ದದ 6 ಪಾತಿರಿಯರು. ಯಕ್ಷಾಂಗನ ಕುಡ್ಲ ಡಾಕ್ಟರ್ ದಯಾನಂದ ಪೈ ಸತೀಶ್ ಪೈ ಯಕ್ಷಗಾನ ಸಂಶೋಧನಾ ಕೇಂದ್ರ ಕುಡ್ಲ ವಿಶ್ವವಿದ್ಯಾನಿಲಯ ಬೊಕ ಕರ್ನಾಟಕ ಯಕ್ಷಭಾರತಿ ಪುತ್ತೂರ್ದ ಒಟ್ಟು ಸಿರಿಗೆಡ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ರವೀಂದ್ರ ಕಲಾಭವನಡು ತಾಳಮದ್ದಲೆ ಸಪ್ತ ಕನ್ನಡ ರಾಜ್ಯೋತ್ಸವ ಸಂಭ್ರಮ ನಡತೊಂದಿದ್ದದ 3ನೇ ದಿನ ಎಕೆ ನಾರಾಯಣ ಶೆಟ್ಟಿ ಬೊಕ ಎಕೆ ಮಹಾಬಲ ಶೆಟ್ಟಿಯರನ್ನು ನೆಂಪು ಮಲ್ತೊನ್ನ ಬೊಕ ಆರ್ಯಭಟ ಪ್ರಶಸ್ತಿ ಪಡೆಯನಕ್ಲಿಗೆ ಮರ್ಯಾದೆ ಮಲ್ಪನ ಕಾರ್ಯಕ್ರಮ ನಡೆತಂಡ. ಯಕ್ಷಾಂಗನದ ಕಾರ್ಯಗುರ್ಕಾರ್ಯರು ಭಾಸ್ಕರ್ ರೈ ಕುಕ್ವಳ್ಳಿ ಎತ್ಕೊಂಡು ಸುರುತ ಪಾತಿರ ಪಂಡೆರ ಮಲ್ಲಬಿನ್ನೆರು ಭಾರತೀಯ ಚಾರ್ಟೆಡ್ ಅಕೌಂಟೆಂಟ್ಲನ ಸಂಘದ ಕುಡ್ಲ ಘಟಕದ ದೊಂಬುದ ಗುರ್ಕಾರ್ಯರು ಸಾಹಿತಿ ಎಸ್ ನಾಯಕ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಎಸ್ ನಾಯಕ್ ಪಾತ್ರೆಡ್ದು 14 ವರ್ಷಲೆಡ್ದು ತಾನು ಈ ಕಾರ್ಯಕ್ರಮಟು ಪಾಲ್ದೆತೊಂದುಲ್ಲೆ ಪನಿಯರ ಪೆರ್ಮೆ ಅವನುಂಡು ವೇಷಗೂ ಜೀವ ಕುರುಪಿನ ಕೆಲಸ ತಾಳಮದ್ದಲೆಡ್ದು ಸಾಧ್ಯ ಜನಕ್ಲಿಗೆ ಯಕ್ಷಗಾನ ಕಲೆಟ್ ಉಮೇದು ಕಮ್ಮಿ ಆತಜಿ ಹೆಚ್ಚಾತನಂದು ಪಂಡ್ಯರ. ಬೆದ್ರದ ಧನಲಕ್ಷ್ಮಿ ಕ್ಯಾಶ್ಯೂ ಇಂಡಸ್ಟ್ರೀಸ್ದ ಶ್ರೀಪತಿ ಭಟ್ ಪಾತಿರ್ದು ದಕ್ಷಿಣ ಕನ್ನಡ ಒಡಿಪು ಸೇರಿದ 4 ಜಿಲ್ಲೆದಕ್ಲೆ ನೆಡ್ಡೆ ಸಂಸ್ಕೃತಿ ಇತ್ತಿನಕ್ಲಾದ ಮಲ್ತಿದ್ದೀನಿ ಯಕ್ಷಗಾನ ಕಲೆ ಶಾಲೆಗೆ ಪೋಮಿಂದು ನಕ್ಲು ಸತ ಭಾಗವತರಾಯನ ಉಂಡು ತುಳುನಾಡ ಸಂಸ್ಕೃತಿಯನ್ನು ತೋಚಿ ಅವನ ಬಾರಿ ಅಡ್ಡೆ ಕೆಲಸನು ನಮ್ಮ ಕುಡ್ಲ ಮಲ್ತೊಂದುಂಡು ಈ ಪೊರ್ತುಡಾರು ನಮ್ಮ ಕುಡ್ಲ ಚಾನಲ್ದ ಬಗೆಟ್ಲ ತಿರಿಪಾಯಿರು. 5ನೇ ವರ್ಷದ ಆರ್ಯಭಟ ಪ್ರಶಸ್ತಿ ಪಡೆಯನ 3 ಸಾಧಕರಾಯನ ಎಕೆ ಜಯರಾಮಶೇಖ ಶ್ರೀ ದುರ್ಗಾ ಫೆಸಿಲಿಟೀಸ್ದ ಬೊಂಡಲ ಸಚಿದಾನಂದ ಶೆಟ್ಟಿ ಬೊಕ ಯಕ್ಷಗಾನ ಕಲಾವಿದರು ಹೋಟೆಲ್ ಉದ್ಯಮಿ ಪಣಿಯೂರು ಕರುಣಾಕರ ಶೆಟ್ಟಿ ಮಕ್ಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ರೋಟರಿ ದುಂಬುದ ಜಿಲ್ಲಾ ಗವರ್ನರ್ ಪ್ರಕಾಶ್ ಕಾರಂತ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಯಜಮಾನ್ಯರನ ಸಂಘದ ದುಂಬುದ ಗುರ್ಕಾರ್ಯರು ಜಯಶೀಲ ಅಡ್ಯಂತಾಯ ಪರಂಗಿಪೇಟೆ ರೋಟರಿ ಕ್ಲಬ್ ಗುರ್ಕಾರ್ಯರು ರಾಜೇಶ್ ಶೆಟ್ಟಿ ನಡಿಗುತ್ತು ವಿನ್ನೆರಾದ ಪಾಲ್ದೊಂಡೆರ. ಸುಧಾಕರ ರಾವ್ ಪೇಜವರ ಸೊಲ್ಮೆ ಸಂದಾಯರು ರವೀಂದ್ರ ರೈ ಕಲ್ಲಿಮಾರ್ ಕಾರ್ಯಕ್ರಮ ಸುಧಾರ್ತೆರ. ಸಭಾ ಕಾರ್ಯಕ್ರಮದ ಬೊಕ್ಕ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಹವ್ಯಾಸಿ ಘಟಕದ ಸದಸ್ಯರು ಸೌಗಂಧಿಕ ಹರಣ ತಾಳಮದ್ದಲೆ ಕೂಟ ನಡಪಾದು ಕೊರಿಯರು. ಬಹಳ ಒಂದು ಹೆಮ್ಮೆ ಅಂತ ಹೇಳಿದ್ರೆ ಕಳೆದ 12 ವರ್ಷದಿಂದ ಸತತವಾಗಿ ಈ ಕಾರ್ಯಕ್ರಮ ಭಾಸ್ಕರ್ ರೈ ಅವರು ಗೌರವಾಧ್ಯಕ್ಷರಾಗಿ ಅನೇಕ ಕಲಾವಿದರ ಒಂದು ಕೂಡುವಿಕೆಯಿಂದ ನಿರಂತರವಾಗಿ ಕಾರ್ಯಕ್ರಮ ಆಗ್ತಾ ಉಂಟು. ಆ ಕಾರ್ಯಕ್ರಮದಲ್ಲಿ ಪ್ರತಿ ವರ್ಷ ಕೂಡ ನಾನು ಭಾಗವಹಿಸ್ತಾ ಇದ್ದೇನೆ ಅಂತ ಹೇಳಲಿಕ್ಕೆ ಬಹಳ ಒಂದು ಹೆಮ್ಮೆ ಆಗ್ತದೆ. ಪಾತ್ರಕ್ಕೆ ಜೀವ ತುಂಬುವ ಕೆಲಸ ಮಾಡಲಿಕ್ಕಿದ್ರೆ ಅದು ತಾಳಮದ್ದಲೆಯಲ್ಲಿ ಮಾತ್ರ ಅಂತ ಹೇಳಲಿಕ್ಕೆ ಬಹಳ ಒಂದು 2ನೇ ಕ್ಲಾಸ್ ಶಾಲೆಗೆ ಹೋಗದ ಅರ್ಥಧಾರಿಗಳು 1ನೇ ಕ್ಲಾಸಿಗೂ ಕೂಡ ಶಾಲೆಗೆ ಹೋಗದೇ ಇರುವಂಥ ಭಾಗವತರನ್ನು ನಾವು ಈ ಯಕ್ಷಗಾನ ಫೀಲ್ಡ್ನಲ್ಲಿ ನಾವೆಲ್ಲ ಕಂಡಿದ್ದೇವೆ. ಅವರಲ್ಲಿರುವಂಥ ಆ ಉತ್ತಮವಾದಂಥ ವಾಕ್ಚಾತುರ್ಯದ ಕೌಶಲ್ಯವನ್ನು ನೋಡಿದಾಗ ಈ ಯಕ್ಷಗಾನ ಕಲೆ ಮನುಷ್ಯರನ್ನು ಯಾವ ರೀತಿ ಬೆಳೆಸ್ತದೆ ಎಂಬುದನ್ನು ನಾವು ಇದರಲ್ಲಿ ಕಂಡುಕೊಳ್ಬೋದು. ನಾಗಮಂಡಲ ಇರ್ಬೋದು, ಬ್ರಹ್ಮಕಲಶ ಇರ್ಬೋದು, ಇಲ್ಲಿಯ ಎಲ್ಲ ಆಗು ಹೋಗುಗಳನ್ನು ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ಬಿಂಬಿಸುವಂಥ ಬಹುದೊಡ್ಡ ಕೆಲಸ ನಮ್ಮ ಕುಡ್ಲ ಚಾನಲ್ ಮುಖಾಂತರ
ಲೀಲಾಕ್ಷ ಕರ್ಕೇರ್ ಅವರ ಒಂದು ಸಿಬ್ಬಂದಿಗಳು ಬಹಳ ಉತ್ತಮ ರೀತಿಯಲ್ಲಿ ಮಾಡ್ತಾ ಇದ್ದಾರೆ. ಮಡಂತ್ಯಾರು ಬಳ್ಳಂಜದ ಮಹಾತೋಭಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನಡು ಷಷ್ಠಿ ಉಚ್ಚಯ ನಡತೊಂದಿತ್ತದ ಅಂಗಾರೆ ಪಂಚಮಿ ಉಚ್ಚಯ ನಡತಂಡ ದೇವೇರನ ಬಲಿ ಪಲ್ಲಂಕಿ ಬಕ ಬಂಡಿ ತಿಳಿದ ಉಚ್ಚಯ ಅಠಣೆ ಅದಿತ್ತಂಡ. ತುಳುನಾಡದ ಸುಬ್ರಹ್ಮಣ್ಯ ದೇವೇರ್ನ ಮಾತಾ ದೇವಸ್ಥಾನಲೆಡ್ಲ ಐತೆ ಷಷ್ಠಿ ಉಚ್ಚಯ ನಡತೊಂದುಂಡು. ಸುಬ್ರಾಯ ಸುಬ್ರಹ್ಮಣ್ಯ ಸ್ಕಂದ ಕಾರ್ತಿಕೇಯ ಷಣ್ಮುಖ ಇಂಚ ಬೇತೆ ಬೇತೆ ಪುದರ್ಲೆಡ್ ನಾಗ ಬಿರ್ಮೆರೆನ ಸುಬ್ರಾಯ ದೇವೇರ್ನ ಒಟ್ಟು ಸೇರ ಒಂದು ಭಾರಿ ಭಯಭಕ್ತಿ ಶ್ರದ್ಧೆಡ್ ಆರಾಧನೆ ಮಲ್ತೊಂದು ಬೈತೆರ. ಕುಕ್ಕಿ ಸುಬ್ರಹ್ಮಣ್ಯ ಬಲ್ಲಂಜ ಬಳ್ಳಮಂಜ ಕುಡುಪು ಮಂಜೇಶ್ವರ ವರ್ಕಾಡಿ ಬೇಲ ಕುಮಾರಮಂಗಲ ಪಾವಂಜೆ ತೋಕೂರು ಇಂಚ ಪುದರ್ಪೊಯಿ ಕ್ಷೇತ್ರಗಳು ಸೇರಿನಂಚ ಮಾತಾ ಸುಬ್ರಹ್ಮಣ್ಯ ಕ್ಷೇತ್ರಲೆಡ್ ಷಷ್ಠಿ ಉಚ್ಚಯದ ವಿಶೇಷ ಆರಾಧನೆ ನಡ್ತೊಂದುಂಡು. ಬೆಳ್ತಂಗಡಿ ತಾಲೂಕದ ಮಡಂತ್ಯಾರು ಬಳ್ಳಂಜ ಮಹಾತೋಭಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನಡು ಷಷ್ಠಿ ಉಚ್ಚಯ ಕರಿತೊಂದಿದ್ದದ ಅಂಗಾರ ರಾತ್ರಿ ಪಂಚಮಿ ಉಚ್ಚಯ ನಡತಂಡ. ಬಲ್ಲುಡು ಒಲಿದು ಬತ್ತಿನ ಮಂಜೆ ಪನ್ಪುನ ನಂಬಿಕೆದಂಚ ಬಲ್ಲಂಜ ಪನ್ಪುನ ಪುದರಾದ ಶಿಸ್ತದ ದೇವರ ಭಕ್ತಿಗೆ ಬೇಗ ಒಲಿಯುವ ದೇವರಂದು ಶ್ರೀ ಅನಂತೇಶ್ವರ ಸ್ವಾಮಿನ ಭಕ್ತಿ ಶ್ರದ್ಧೆಡು ನಮ್ಮೊಂದು ಬೈದೆರ. ಪಂಚಮಿ ಉಚ್ಚೆಡು ದೇವೇರ್ನ ಬಲಿ ಪಲ್ಲಂಕಿ ಬಲಿ ಉಚ್ಚೆಯ ಬೊಕ ಬಂಡಿ ತೀರ್ದು ಉಚ್ಚೆಯ ನಡತಂಡ. ಮಡಂತ್ಯಾರ ಗ್ರಾಮದ ಭಕ್ತಿಯರು ಸೇರಿದು ಊರು ಪರ ಊರ್ಲೆನ ದಿಂಜ ಜನ ಭಕ್ತಿಯರ ಬೊಕ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಸದಸ್ಯರು ಈ ಹೊರತುಡಿತದ ಶ್ರೀ ಅನಂತೇಶ್ವರ ಸ್ವಾಮಿನ ಇಂಬು ನಟ್ಕೊಂಡೆರ. ಧರ್ಮಸ್ಥಳ ಶ್ರೀ ಮಂಜುನಾಥೇಶ್ವರ ಕೃಪಾಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿಡ್ದು ಕುಳಾಯಿ ಕೋಡಿಕೆರೆ MSEZ ಕಾಲೋನಿಡ್ ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಆಟ ನಡತಂಡ. ಮಾಧವ ಸುವರ್ಣ ಬಕ್ಕ ಶ್ರೀಮತಿ ದೇವಕಿ ಬಕ್ಕ ಕುಟುಂಬ ಈ ಸೇವೆ ಆಟನು ಅಠಣೆ ಮಲ್ತದಿತ್ತೆರ. ದೇವಸ್ಥಾನಲಿನ ನಿಲೆಟ್ಟು ಪುನಃ ಆಟದ ಮೇಳಲಿಡ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ದಶಾವತಾರ ಯಕ್ಷಗಾನ ಮಂಡಳಿ ಭಾರಿ ತುಂಬದ ಮೇಳ ಆದಿತ್ತದ ಭಕ್ತರನ ಪರಕೆದ ಆಟನು ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆಲೆಡ್ ಗೊಬ್ಬಂದು ಪೈದಂಡ. ದುಂಬು ಧರ್ಮಸ್ಥಳ ಮೇಳ ಟೆಂಟ್ ಮೇಳ ಆದಿತ್ತದ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಟಿಕೆಟ್ ದೀದ ಸಾಯರ್ಥ ಆಟ ಗೊಬ್ಬ ಹೊಂದಿತ್ತೆರ. ಟಿಕೆಟ್ದ ಆಟ ಬಂದಾದಿತ್ತೆ ಪಾಕವಡ್ಸಲೆಡ್ದು ಭಕ್ತರನ ಪರಕೆದ ಸೇವೆ ಆಟನು ಗೊಬ್ಬಂದುಲ್ಲೆರ. ಕುಳಾಯಿ ಕೋಡಿಕೆರೆ MSEZ ಕಾಲೋನಿದ ಶಿವಶಕ್ತಿ ಇಲ್ಲಲ್ದೆ ಎದುರು ಮಾಧವ ಸುವರ್ಣ ಶ್ರೀಮತಿ ದೇವಕಿ ಬಕ ಜೋಕುಲು ಮರ್ಮಯೇ ಮರ್ಮಲಲ್ಲು ಬಕ ಜೋಕುಲು ಒಟ್ಟು ಸೇರಿದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕೃಪಾಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಪ್ರಸಂಗದ ಸೇವೆ ಆಟ ಗೊಬ್ಬೈರ. ಚೌಕಿ ಪೂಜೆ ಕರೆತದ ಆಟ ಸುರುವಾಂಡು ಊರ್ದ ಸುತ್ತಮುತ್ತದ ಆಟದ ಅಭಿಮಾನಿಗಳು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಭಕ್ತರು ಮಾಧವ ಸುವರ್ಣ ಶ್ರೀಮತಿ ದೇವಕಿ ಬಕ ಜೋಕುಲು ಸೇರಿನಂಚ ಸೇವೆ ಆಟದ ಕಡ್ತುಲು ಮೇಳದ ದೇವಿಯರ್ನ ಪ್ರಸಾದದಿತ್ತೊಂದು ಆಟ ತುಯ್ಯರ. ವಚನಗಳನ್ನು ಧರ್ಮ ದೇವತೆಗಳ ಮಾತು ಎಂಬುದಾಗಿ ಹೇಳಿಸಿಕೊಡುತ್ತೇವೆ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಉಡಿಪುಗು ಬರ್ಪಿನೆಡ್ದವರ ನವೆಂಬರ್ 28 ಉಡಿಪು ನಗರ ಮಲ್ಪೆಬುಕ ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಸುತ್ತಡು ಜಿಲ್ಲಾಧಿಕಾರಿ ಸ್ವರೂಪ ಟೀಕೆ ಶಾಲೆಲೆಗ್ ಒಂಜಿ ದಿನ ರಜೆ ಘೋಷಣೆ ಮಲ್ದೆರ. ಪ್ರಧಾನಿ ನರೇಂದ್ರ ಮೋದಿ ಒಡಿಪುಗು ಬರೆಯರೆ ಇತ್ತದ ಆಲೆಕೊಡು ಒಡಿಪು ಸುತ್ತುಡು ಬರ್ಪಿನ ಶಾಲೆಲೆಗ್ ನವೆಂಬರ್ 28 ರಜೆ ಕೊಡ್ತೇರ. ಒಡಿಪು ಮಲ್ಪೆ ಮಣಿಪಾಲದ ಸುತ್ತಮುತ್ತದ ಶಾಲೆಲೆಗ್ ರಜೆ ಸಾರ್ದಿತ್ತದ ಅಂಗನವಾಡಿ ಬೊಕ ಮಲ್ಲ ಶಾಲೆಲೆಗ್ಲ ರಜೆನು ಕೊಡ್ದು ಒಡಿಪುದ DC ಸ್ವರೂಪ್ ಕೇಟಿ ಆದೇಶ ಪಿತಡ್ಪಾದ್ಯರ. ಶಾಲೆದ ಜೋಕ್ಲೆಗ್ ಶಾಲೆಗ್ ಪೋಯರೆ ಬರೆಯರೆ ತೊಂದರೆ ಆಪಿನೆಡ್ದವರ ರಜೆ ಕೊಡ್ತಾ ಅಂದ DC ತೆರಿಪಾದ್ಯರ. ನವೆಂಬರ್ 29 ಉಜಿರದ ಕೃಷ್ಣಾನುಗ್ರಹ ಸಭಾಭವನಡು ಕರ್ನಾಟಕ ರಾಜ್ಯ ರಬ್ಬರ್ ಗುಲೆಪುನಕ್ಲ ಸಮ್ಮೇಳನ ದಿವೊಂದುಣೊಂದು ಸಮ್ಮೇಳನದ ಎತ್ಕೊನ್ನ ಸಮಿತಿ ಗುರ್ಕಾರ್ಯರ ಶ್ರೀಧರ G ಬಿಡೆ ಪಂತೆರ.
ನವೆಂಬರ್ 29 ಬೆಳ್ತಂಗಡಿ ತಾಲೂಕು ಜಿರದ ಶ್ರೀ ಕೃಷ್ಣಾನುಗ್ರಹ ಸಭಾಭವನಡು ಕರ್ನಾಟಕ ರಾಜ್ಯ ರಬ್ಬರ್ ಬುಲೆಪನಕಲ ಸಮ್ಮೇಳನ ನಡಪರೈತದ ಸಮ್ಮೇಳನದ ಎತ್ಕೊನ್ನ ಸಮಿತಿ ಗುರುಕಾರ್ಯರು ಶ್ರೀಧರ ಬಿಡಿ ಸುದ್ದಿ ಕೊಟ್ಟಡು ಪಾತಿರ್ದ ದೇಶಗೂ ದಿಂಜ ಪ್ರಮಾಣಡು ಪಿದೈ ದೇಶಲೆಡ್ದ ರಬ್ಬರ್ ತರ್ಪುಡ ಹೊಂದಿತ್ತದ ಇಂದಿರ್ದಾದ್ರ ನಮ್ಮ ರಬ್ಬರ್ ಬುಲೆಪನಕಲ ರಬ್ಬರ್ಗೆ ಸರಿಯಾಯಿನ ಬೆಲೆ ಇಜ್ಜಂದೆ ಕಂಗಾಲಾತಿರ ಈ ಸಮಸ್ಯೆನ ಬಗೆಟ್ ಸರ್ಕಾರದ ಗುಮನ ವೈಪರೆ ನವೆಂಬರ್ 29 ಉಜಿರೆಡ್ ಸಮ್ಮೇಳನ ನಡಪಾವಣೆಂದು ಪಂಡಿರ ಕರ್ನಾಟಕ ರಾಜ್ಯ ರಬ್ಬರ್ ಬುಲೆಗಾರರನ ಹಿತರಕ್ಷಣಾ ವೇದಿಕೆ ಬೆಳ್ತಂಗಡಿ ತಾಲೂಕು ರಬ್ಬರ್ ಬುಲೆಪನಕಲ ಮಾರಾಟ ಬಕ ಸಂಸ್ಕರಣ ಸಹಕಾರಿ ಸಂಘ ಉಜಿರೆ ಬಕ ರಾಜ್ಯದ ರಬ್ಬರ್ ವ್ಯವಹಾರ ಮಲ್ಪನ ಸಹಕಾರ ಸಂಘಲೆನ ಒಟ್ಟು ಸೇರಿಗೆಡ್ ಈ ಸಮ್ಮೇಳನ ದಿವೊಂದೊಂದು ಪಂಡಿರ ರಬ್ಬರ್ನ ತೋಟಗಾರಿಕೆ ಬೆಲೆ ಎಂದು ಲೆಕ್ಕೋಗುದಿತ್ತನ್ನ ರಬ್ಬರ್ ತರ್ಪುಡಾವ್ನ ಸುಂಕ ಹೆಚ್ಚ ಮಲ್ಪನ ರಾಜ್ಯ ಸರ್ಕಾರ ಈ ಸೇಡು ಕೈಪಾಡ್ದು ರಬ್ಬರ್ಗೆ ಕಿಲೋಂಜೇಕ್ಕೆ 250 ರೂಪಾಯಿ ನಿಘಂಟು ಮಲ್ಪನ ದೇಶದನೇ ರಬ್ಬರ್ ಉತ್ಪತ್ತಿ ಹೆಚ್ಚ ಮಲ್ಪರೆ ಬುಲೆಗಾರರಿಗೆ ತರಾವರಿ ಸವಲತ್ತುಲೆನ ಸರ್ಕಾರ ಒದಗಾವಡು ಇಂಚಿತ್ತಿ ಬೇಡಿಕೆಲೆಯನ್ನು ದುಂಬುತ್ತಿದ್ದು ಈ ಸಮ್ಮೇಳನ ನಡಪಾವಣೊಂದು ಶ್ರೀಧರ ಬಿಡಿ ಪಂಡಿರ. ಈ ಸಮ್ಮೇಳನದಲ್ಲಿ ಉದ್ಘಾಟಕರಾಗಿ ಸನ್ಮಾನ್ಯ UT ಖಾದರ್, ಮಾನ್ಯ ಸಭಾಧ್ಯಕ್ಷರು ವಿಧಾನಸಭೆ ಕರ್ನಾಟಕ ಸರ್ಕಾರ ಬೆಂಗಳೂರು ಇವರು ಬರಲಿಕ್ಕಿದ್ದಾರೆ. ಅಧ್ಯಕ್ಷತೆಯನ್ನು ಸನ್ಮಾನ್ಯ ಶ್ರೀ ಬ್ರಿಜೇಶ್ ಚೌಟ ಲೋಕಸಭಾ ಸದಸ್ಯರು ಮಂಗಳೂರು ಹಾಗೂ ಇವರು ರಬ್ಬರ್ ಮಂಡಳಿಯ ಸದಸ್ಯರು ಹೌದು. ಹಾಗೆ ನಾವೊಂದು ನಮ್ಮ ಈ ಎಲ್ಲ ಪರಿಸ್ಥಿತಿಯನ್ನು ಒಂದು ವರದಿಯನ್ನು ತಯಾರು ಮಾಡಬೇಕು ಅಂತ ಹೇಳುವಂಥ ಆಲೋಚನೆಯನ್ನು ಮಾಡಿದಾಗ ನಮ್ಮ ಹಿರಿಯ ಅರ್ಥಶಾಸ್ತ್ರಜ್ಞ ಮಾನ್ಯ ವಿಘ್ನೇಶ್ವರ ವರ್ಮುಡಿಯವರು ಈ ಬಗ್ಗೆ ಒಂದು ವರದಿಯನ್ನು ತಯಾರು ಮಾಡಿದ್ದಾರೆ. ಅದಕ್ಕೂ ಪರಿಹಾರಗಳನ್ನು ಸೂಚಿಸಿದ್ದಾರೆ ನಮ್ಮ ಸಮಸ್ಯೆಗಳಿಗೆ. ಈ ವರದಿಯನ್ನು ಕನ್ನಡದಲ್ಲಿರುವಂಥ ವರದಿಯನ್ನು ಸನ್ಮಾನ್ಯ ಶ್ರೀ ದಿನೇಶ್ ಗುಂಡೂರಾವ್ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಬಿಡುಗಡೆ ಮಾಡಲಿಕ್ಕಿದ್ದಾರೆ. ದಿಕ್ಸೂಚಿ ಭಾಷಣಕಾರರಾಗಿ ಮಾನ್ಯ ವಿಘ್ನೇಶ್ವರ ವರ್ಮುಡಿಯವರು ಹಿರಿಯ ಅರ್ಥಶಾಸ್ತ್ರಜ್ಞರು, ನಿವೃತ್ತ ಪ್ರಾಚಾರ್ಯರು, ನಲಂದ ಕಾಲೇಜು, ಇವರು ದಿಕ್ಸೂಚಿ ಭಾಷಣವನ್ನು ಮಾಡಲಿಕ್ಕಿದ್ದಾರೆ. ವಿಶೇಷ ಉಪನ್ಯಾಸವನ್ನು ನೀಡಲಿಕ್ಕೆ ರಬ್ಬರ್ ಮಂಡಳಿಯ ಕಾರ್ಯನಿರ್ವಾಹಕ ನಿರ್ದೇಶಕರಾದ ಮಾನ್ಯ M. ವಸಂತಗೇಸನ್ ಇವರು ಮಾಡಲಿಕ್ಕಿದ್ದಾರೆ. ತುಳುನಾಡದ ಕಲ್ಲುಟ್ಟಿ ದೈವಸ್ಥಾನಲಿಡು ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಅದು ಪುನಃ ಪನೂಲಿ ಬಯಲ್ ಕಲ್ಲುಟ್ಟಿ ದೈವಸ್ಥಾನಡು ಅಂಗಾರೆ ರಾತ್ರಿ ವರ್ಷಾದಿ ಕೋಲ ನಡೆತಂಡು ಊರು ಪರ ಊರ್ಲಿನ ಭಾರಿ ಜನ ಭಕ್ತರು ಈ ಪೊರ್ತುಡಿಕ್ತರು. ತುಳುನಾಡದ ಕಲ್ಲುಟ್ಟಿ ದೈವಸ್ಥಾನಲೆಡು ಬಾರಿ ಕಾರ್ಣಿಕದ ಕ್ಷೇತ್ರ ಅದುಪುನ ಬಂಟ್ವಾಳ ತಾಲೂಕು ಸಜಿಪ ಮೂಡ ಗ್ರಾಮದ ಪನೂಲಿ ಬಯಲ್ ಕಲ್ಲುಟ್ಟಿ ದೈವಸ್ಥಾನಡು ವರ್ಷಾದಿ ಕೋಲದ ಲೆಕ್ಕೊಡು ಕಟೀಲು ಮೇಳದ ಸೇವೆ ಆಟ ಸೇರಿದು ರಡ್ಡು ದಿನದ ಕಾರ್ಯಕ್ರಮದಿ ಒಂದು ರಡ್ಡನೇ ದಿನ ಅಂಗಾರೆ ರಾತ್ರಿ ವರ್ಷಾದಿ ಕೋಲಗು ಅಟ್ಟಣೆ ಮಲ್ತದಿತ್ತರ ಕಾಂಡಗಣ ಹೋಮ ನಾಗತಂಬಿಲ ಮಧ್ಯಾಹ್ನದ ಬಕ ಭಜನೆ ಬೈಯಗ್ ಪನೂಲಿ ಬಯಲ್ ಶ್ರೀಕೃಷ್ಣ ಮಂದಿರಡು ಭಜನಾ ಸಂಕೀರ್ತನೆ ಮಂದಿರೊಡ್ಡು ದೈವಸ್ಥಾನಗು ಮೆರವಣಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆನ್ ನಡಪಾಯರ ರಾತ್ರಿ 10 ಗಂಟೆಗೆ ಭಂಡಾರ ಇಲ್ಲಳ್ದು ಕಲ್ಲುಟ್ಟಿ ಕಲ್ಕುಡ ದೈವಲೆನ ಭಂಡಾರ ಬತ್ತದ 12 ಗಂಟೆ ರಾತ್ರಿಗೆ ಕಲ್ಲುಟ್ಟಿ ಕಲ್ಕುಡೆರ್ನ ವರ್ಷದ ಕೋಲ ಗಡ್ದು ನಡ್ತಂಡ ಸಜಿಪ್ಪ ಮಾಗಣೆ ಸೇರಿದು ಊರು ಪರ ಊರ್ಲೆನ ಭಾರಿ ಜನ ಭಕ್ತರು ಪನೋಲಿ ಬಯಲ್ ಕಲ್ಲುಟ್ಟಿ ದೈವಸ್ಥಾನದ ಆಡಳಿತಾಧಿಕಾರಿ ಬೊಕ್ಕ ಬಂಟ್ವಾಳ ತಾಲೂಕು ತಹಸೀಲ್ದಾರ್ ಮಂಜುನಾಥ, ಕಾರ್ಯತುವನ ಅಧಿಕಾರಿ ದಿವಾಕರ ಮುಗುಲ್ಯ, ತಂಬಿಲ ಕರಿಪನಕ್ಲು ಚಾಕರಿ ವರ್ಗದಕ್ಲು ದೈವಲೆನ ಕೋಲತುದು ಪರಕೆ ಪಾಡ್ದು ಬೂಲ್ಯ ಪ್ರಸಾದ ದೆತ್ತೊಂಡೆರ. ಮಹಿಷನಲ್ಲಿ ಸಕಲ ವಿಚಾರವನ್ನರಿಹಿ ನಿಮಗೆ ಸರಿಯಾದಂತಹ ಪಾಠವನ್ನೇ ಕಲಿಸುತ್ತೇನೆ. ಮಗನೇ ಮಹಿಷ, ಬಾ ಕಂದ, ಬಾ ಮಗನೇ, ಬಾ.
ಇತ್ತೆ ಒಂಜಿ ಪ್ರಕಟಣೆ ನವೆಂಬರ್ 20 ಬುಧವಾರ ಸಂವಿಧಾನ ದಿನ ಆದಿತ್ತದ ಈ ದಿನೊಡ್ದು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂವಿಧಾನ ಪೀಠಿಕೆನ ತುಳುಟು ಓದಿನ ಅಭಿಯಾನದಿ ಒಂದುಂಡು ಐಕಾದ ಸಂವಿಧಾನ ಪೀಠಿಕೆನ ತುಳು ಭಾಷೆಗೆ ತರ್ಜುಮೆ ಮಲ್ತದ ಪಾಠದ ಫಲಕ ಬಿಡುಗಡೆ ಮಲ್ದನಂದು ಅಕಾಡೆಮಿದ ಗುರುಕಾರ್ಯರ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಪ್ರಕಟಣೆಡ ತೆರಿಪಾದ್ಯರ ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತಗ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು